ರಂಗೇಶ್ವರಿ ಅಪ್ಪೆ ಉಳ್ಳಿರು ಭಕ್ತರೆ ರಕ್ಷಣೆಗೆ ಜತೆ ಸೇರ್ದು ಕಾಪುರ ನಮನ ನಾಗ ಬ್ರಹ್ಮರು ಪುರಚರ ಪ್ರಯತ್ನ ಮಲ್ತೊಂದಿಲ್ಲ ಅಪ್ಪ ಶಾರದನ ಒಂಜಿ ಮಲವಲಿ ಕಡೆ ಬೈದನಚನ ಒಂಜಿ ಸಂಗೀತದ ಸುದೇನ್ ನಿಕ್ಲ ದುಂಬದೀಪನಚನ ಶಿವರಾತ್ರಿದ ಒಂಜಿ ಮಹೋನ್ನತ ಸಂದರ್ಭ ಶಿವೆ ತಾಂಡವ ನೃತ್ಯವಾದ ಮೂಲಕ ಸಂಗೀತದ ಒಂಜಿ ಯಜ್ಞನು ಆ ಕಾಲೋಡು ಹಂಚಲ ಮಲ್ತೊಂದು ಬತ್ತನಚನ ಶಿವನ ಒಂಜಿ ಪ್ರತಿರೂಪ ಅವನಚನ ಶಿವರಾತ್ರಿದ ಒಂಜಿ ಸಂದರ್ಭದ ಸುದಿನಟು ನಮ್ಮ ಮಾತಿರಲ್ಲ ಶಿವದೇವರನ ವಾಹನ ಎತ್ತುಗೆ ಎರ್ಮೆಗೆ ದಯಪಂಡ ಎರ್ಮೆ ಸಾಧಿನ ಪೋಪುಂಡ ಅವು ಗುರಿ ತಲಿಪುಡ್ಸನ್ಗೆ ಆಯ್ತಾ ಗುರಿ ಮುಟ್ಟುನಿಗೆ ಅಂಚನ ಹತ್ರ ನಮ್ಮಲ ಆ ಒಂದು ಗುರಿ ಮುಟ್ಟು ಅಂಚಿನ ಸಾಧಿಗೆ ಪೋಕ ಪನ್ಪುನ ನೆಲೆಟ್ಟು ಇಂಥ ದಿನಟ್ಟು ಸಂಗೀತದಲ್ಲಿ ನಮಕ್ ಮಾತ್ರೆಗಳ ಮನಸ್ಸಿಗೆ ಮುದ ನೀರು ಕೊರ್ಪುನ ಅಂಚಿನ ಕೆಲಸ ನಾವು ವಂಚಿತ ಬಡವಿಗೂ ಮನಸ್ಸು ಮನಪಾಗೆ ಮನಸ್ಸದ ಉಲ್ಲಾಸದ ವೇತ ಕಾರ್ಯಕ್ರಮ ಅಂತ ತಗ ಸಂಗೀತ ಅದಪ್ಪು ಧಾರಾವಾಹದಪ್ಪು ಅವತ್ತಿನ ಬೆತೆ ಬೆತೆ ಮರ್ಗಿಲ್ದ ಕಾರ್ಯಕ್ರಮ ಅಂಚನೆ ಇನ್ನೀರ ಈ ಒಂದು ದೇವರನ ಆರಾಧನದ ಒಟ್ಟಿಗೂ ಸಂಗೀತದ ರಸದೌತನ ಮಲ್ಪನಂಚಿನ ಕೆಲಸನ ಇನಿ ಶಿಷ್ಯ ಮೆಲವಿಸ್ ತಂಡಗಳು ನಿಖಲ ಈ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವದ ದುರ್ಗಾ ಪರಮೇಶ್ವರ ದೇವಸ್ಥಾನದ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವದ ಸಂಭ್ರಮದ ಮಲ್ಪನಂಚಿನ ಒಂದು ಕಾಲಘಟ್ಟನ ಮಾತಿರಲಿಲ್ಲ ಬಯ್ಯದ ಒಂದು ರಾತ್ರಿದ ಒಂದು ಗುದ್ವಲಿ ಮುರ್ತು ಶುಭರಾತ್ರಿದ ಒಂದು ಪೊರ್ತೂರಿನ ಮಾತಿರಲ್ಲ ಸೇರುವಂತ ನಮ್ಮ ಮಾತ ಮೋವಿದ ಜಕ್ಕೆಯಲ್ಲಿ ಕಾತೊಂದು ಅಮೃತದ ಸಿರಿಮೆರ ಕೊರ್ದು ತಾಂಕಡ ತಮ್ಮಲ್ಲ ಪೆದ್ದನ್ನ ಅಪ್ಪ ಬಣ್ಣದ ನಮ್ಮ ಮಾತರೆಲ್ಲ ಕಾಪುದಿತ್ತು ಕಾತೊಂದು ಬತ್ತನಚ್ಚಿನ ತುಳುವನಾಡದ ಮಾತ ದೈವ ದೈವರದ ಕ್ಷುಗಿತೊಂದು ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಬಂದ್ರೆ ತೆನ್ಕಾಯ್ದ ಚಂದ್ರಗಿರಿದು ಬೆಳಕಾಯ್ದ ಬಾರ್ಕು ಮುಟ್ಟ ಮೂಡಾಯ್ದ ಗುಡ್ಡ ಬೆಟ್ಟರ್ದು ಪಡ್ಡಾಯ್ದ ಕಡಲ್ದ ಬರ ಮಟ್ಟ ನೆಲೆಯಾಯನಚ್ಚಿನ ಮಾತ ದೈವ ದೈವರೆಲ್ಲ ತೊರ್ಲದ ತುಳುನಾಡು ನಮ್ಮ ತುಳುವನಾಡದ ಮಣ್ಣುನ ಮಾತಿರಲ್ಲ ಇಂಚಿತ್ತಿ ಮಣ್ಣದು ನಮ್ಮ ಕಲೆಕಾರ್ಣಿಕದ ಇಂಚಿನಚ್ಚಿನ ಮಣ್ಣುಡು ನಮ್ಮ ಇನಿತ ಒಂಜಿ ಶಿವರಾತ್ರಿ ಜಾತ್ರಾ ಮತ್ತು ಊರನ್ ಮೇಲ ಶಿವನ ಆರಾಧನೆ ಮಲ್ಪನ ಶಿವರಾತ್ರಿ ಪಂಡ ಎಕಡೆ ಪಲ್ಲ ಕಡೆ ಶಿವ ರಾತ್ರಿ ಪಂಡ ರಾತ್ರಿ ಶಿವನ ಜಾಗರಣೆ ಹತ್ತು ಶಿವನ ಪೂಜೆದ ಒಟ್ಟಿಗೂ ಶಿವನ ನೆಂಪು ಮಲ್ಪನಂಚಿನ ಶಿವನ ಆರಾಧನೆ ಮಲ್ಪನಂಚಿನ ಶಿವನ ಒಂಜಿ ಹೆಚ್ಚಿನ ಜೀವನದ ಒಂಜಿ ಐತಿಹಾಸಿಕ ಪೌರಾಣಿಕ ಇತಿಹಾಸ ಉಂಡ ಐತ ಮರ್ಗಿಲ್ ನಮ್ಮ ನಡಪುನಂಚಿನ ಒಂಜಿ ಕೆಲಸ ಇನ್ನೆಲ್ಲಟ್ಟು ಶಿವರಾತ್ರಿ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ಕರಿನ ಮಸ್ತ್ ವರ್ಷದ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವ ನಾಟ್ಯನ ಮಲ್ಪನ ಮೂಲಕ ನಮಕ್ ಒಂಜಾತ್ ಸಾಂಸ್ಕೃತಿಕವಾದ ಅನ್ನದಾನದ ಸೇವೆ ಅದು ಸ್ವಾಮಿ ವಿವೇಕಾನಂದರ ಪಾತ್ರೆ ಹಸಿದ ಹೊಟ್ಟೆಗೆ ಅನ್ನ ನೀಡದ ಅಶಕ್ತರ ಸೇವೆ ಮಾಡದ ಯಾವುದೇ ಧರ್ಮದಲ್ಲಾಗಲಿ ಯಾವುದೇ ದೇವರಲ್ಲಾಗಲಿ ನಮಗೆ ನಂಬಿಕೆ ಇಲ್ಲ ಪನ್ಪನ ಸ್ವಾಮಿ ವಿವೇಕಾನಂದ ಪಾತ್ರೆಯನ್ನು ವರಿಪಾನಂಚಿನ ಕೆಲಸನ ಮೂಲ ಮತ್ತೊಂದು ದಯಪಡ ಅನ್ನದಾನದ ಸೇವಾಧಿಕಾರ್ಯ ನಿತ್ಯ ಸೇವಾಧಿಕಾರ್ಯನ ಮಲ್ಪನಂಚಿನ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಏಜೆ ಪೊರ್ಲದ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವ ಕುಂಪಲ ರಥೋತ್ಸವದ ಬತ್ತು ಸೇರಿನಂಚಿನ ಮಾತ್ರೆಗಳ ಮೋಕೆದಿಂಜಿದ್ದು ಎದ್ಕೊನೊಂದು ಜಾರ್ತಿ ಬಿರ್ತಿಡಿದು ಎದ್ಕೊನೊಂದು ಕಾರ್ಯಕ್ರಮ ಶುರು ಮಲ್ಪಗತ್ತೆ ನಿಕ್ಲು ಏರ್ಲ ಕಣ್ಣು ದಿಂಗೆರವಲ್ಲಿ ಒಂಜಿ ಬೇಟು ದೇವರ ಆರಾಧನೆ ಸಂಗೀತ ಆರಾಧನೆ ಪೋಡು ಕಾರ್ಯಕ್ರಮ ಶುರು ಮನ್ಪುಗತೆ ಆವತ್ತೆ ಆವತ್ತೆ ಸರಿ ಬರವು ಶರವುಡು ನಮನು ನರಮಾನಿ ಮಲ್ತಿಂಚಿ ಗುರು ಹಿರಿಯಕಲೆ ನೆನೆತೊಂದು ಆನೆ ಮೋನದ ದೇವರ ಪಾದ ಪುಡ್ಡೊಂಡು ಈ ಕಾರ್ಯಕ್ರಮ ಆರಂಭ ಬಂದದಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆ ಕರ್ನಾಟಕ ರಾಜ್ಯ ಇಡೀ ದೇಶಡ್ ಒಂಜಿ 17 ಭಾಷೆಡ್ ಸಂಗೀತದ ಕಾರ್ಯಕ್ರಮ ಕೊರ್ನಂಚಿನ ಒಂಜಿ ಪೆರ್ಮೆದ ಒಂಜಿ ಪುಣ್ಯತನ ಅವು ಶ್ರೀಮತಿ ಅನಿತಾ ಈ ಊರಿಗೂ ಹೊಸ ಪರಿಚಯ ಅಂದಿಂಗ್ಲು ಪನ್ಪ ದಯಬಂಡ ಬೆತೆ ಬೆತೆ ಊರುಡು ಅರ್ನ ಸಂಗೀತ ಸುದೇನು ಕೊರ್ನೆತ್ತಿನ 7 ಕಡಲು ಆಬೇಟ್ ಒಂಜಿ ದುಬೈಡ್ಲ ಕಾರ್ಯಕ್ರಮ ಕೊಡ ಫಾರಿನ್ಲ ಕಾರ್ಯಕ್ರಮ ಕೊಡಲ್ಲ ಇಂಡಿಯನ್ಲ ಕಾರ್ಯಕ್ರಮ ಕೊಡ್ದು ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕಾರ್ಯಕ್ರಮ ಇನಿಕಾನಕ ಕುಂಪಲುಡು ಕಾರ್ಯಕ್ರಮ ಕೊರ್ರೆ ಸಂಗೀತದ ಒಂಜಿ ಅರ್ನ ಸ್ವರ ಕಂಠನ ಬಿರ್ಕೆರ ಬೈದನಂಚಿನ ಒಂಜಿ ಗಾಯಕಿ ಇತ್ತಿನ ಅವು ಶ್ರೀಮತಿ ಅನಿತಾ ಎತೋ ಭಾಷೆಡು ತನ್ನ ತನಕಲ್ನ ಚಾತುರ್ಪುನು ಮೆರೆಪವನಂಚಿನ ಶ್ರೀ ಅನಿತಾ ಇಂಥ ಸುರುತ ಕಾರ್ಯಕ್ರಮನ ಸುರುತ ದೇವೇರನ್ನು ಸುಗಿಪುನ ಮಲ್ಪನಂಚಿನ ಮಾತೆಲ್ಲ ಸುರುತ ದೇವೇರನಂಚಿನ ಗಣಪತಿ ದೇವೇರನ ಸುಗಿಪುನ ಮೂಲಕ ಆರಂಭ ಕೊರೊಂದಿಲ್ಲ ಅರ್ನ ಪೊಲಬುನು ಪ್ರತಿ ಒಂಜಿ ಹಗ್ಗೆಡ್ಲ ಪನ್ನೊಂದಿಲ್ಲ ಈ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಶುಕ್ಲಾಂಬರಧರಂ ಪನ್ಪನಂಚಿನ ಪದ್ಯದ ಹೊರಟು ನಿಖಲದುಂಬರ ಪನ್ಪನಂಚಿನ ಮೋಕ್ಯದ ಕಲಾವಿದೆ ಮೋಕ್ಯದ ಪೆರ್ಮೆದ ಕಲಾವಿದೆ ಅನಂಚಿನ ಶ್ರೀಮ ಅತಿ ಅನತಿನ ನಿಖಲ ಮಾತನೆಲ್ಲ ತಾಟಿದ ಹೊರಟು ಎದ್ಕೊಂಡು ಬಂದು ಬಂದಲೇ ನಿಖಲ ಮಾತನ ಬೇರೆ ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನವದನಂ
ಪದ್ಯವು ಅವು ಏತು ಪರತ ಪದ್ಯಲು ಏತು ಅವು ಬೀಗದ ಕೈ ಇಲ್ಲಕ್ಕಾಗೆ ಬೀಗದ ಕೈ ಏಪ ದಿನದಿತ್ತಲ್ಲಿ ಯೂಸ್ ಮಂದನ ಮಾತ್ರ ಅವು ಉಪಯೋಗ ಬರ್ಪುನೆ ಎಂಚನೆ ಪದ್ಯಲ್ಲ ಪರತ ಅಲ್ಲ ಅವು ದಿನ ದಿನ ಪನ್ನೊಂದಿತ್ತಿನಲ್ಲೇ ಅವು ಉಪಸತ್ತಲಕ್ಕ ಆಪುನಿಗೆ ಅಂಚನೆ ಹತ್ರ ಗಜಮುಖನೆ ಗಣಪನ್ ನೆಗೆ ಮಂದಿನ ಪನ್ಪನಂಚನ ಪದ್ಯನ ಬಾರಿ ಪುರ್ಲಗಡ್ಡ ನಿಕ್ಲ ತುಂಬು ಸ್ವರದಿಂಜಾದ ಕೊರ್ನಚನ ಅನಿತಾ ಕುಡ್ಲದ ಪುಗರ್ತದ ಗಾಯಕ್ಕೆ ಮೆರಗು ಜೋರದ ತಾಟಿದ ಬರಡು ಪಣದ ವಿನಂತಿ ಮಂತದಲ್ಲ ಕಾರ್ಯಕ್ರಮದ ದುಂಬುಗು ಒಂಜಿ ಪೆರ್ಮೆದ ಕಿನ್ಯ ಕಲಾವಿದೆ ನಿಕ್ಲ ದುಂಬು ಬರೊಂದುಲ್ಲೇರು ಪೆರ್ಮೆದ ಕಿನ್ಯ ಕಲಾವಿದೆ ಸನತ್ ಶಾರದಾ ವಿದ್ಯಾಲಯ ಕಲ್ಪನಂಚನ ಹುಡುಗೆ ನಿಖಲ ದುಂಬು ಬರ್ಪುನಂಚನ ಗಣಪತಿನ ಸ್ತುತಿದ ಒಟ್ಟುಗು ನಿಖಲ ದುಂಬು ಬರ್ಪುನಂಚನ ಪುಗಾರ್ದದ ಬುಲೆವು ಪುನಂಚನ ಪ್ರತಿಭೆ ಎತ್ತನಂಚನ ಒಂಜಿ ಗಾಯಕ ನಂಚನ ಸನತ್ ಓ ಎನ್ನುವ ಗಣಪ ಪನ್ಪುನಂಚನ ಪದದ ಹೊರಟು ನಿಖಲ ದುಂಬು ಬರದು ಪುನಂಚನ ಕಿನ್ಯ ಹುಡುಗೆ ಸನತ್ಗೆ ನಿಖಲ ಮಾತೆಲ್ಲ ತಾಟಿದ ಕೈತಾಟಿ ಬರಡು ಪನ್ಪನ ಆಶಯದ ಒಟ್ಟು ಆಶೀರ್ವಾದ ಬರಡು ಪಣದಿತ್ತೆ ನಿಖಲ ದುಂಬು ಸನತ್ ಗಣಪ
ಒಂಜಿ ಪೆರ್ಮೆದ ಕಲಾವಿದೆ ತೊಕ್ಕೊಟ್ಟು ಕಾಪಿಕಾಡ್ ಬಾಡಗದ ಒಂಜಿ ಕಲಾವಿದೆ ಅನ್ಲ ಕುಂಪಲದ ಬಿತ್ತು ಬಾರಿ ಅಭಿಮಾನದಿಂದ ನಮ್ಮ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ಅದಪ್ಪು ಅತನ ಬಾಲಕೃಷ್ಣ ಮಂದಿರದ ಮಾತಾ ದೇವೇರ್ನಲ್ಲ ಒಂಜಿ ಸೋಮನಾಥ ದೇವೇರ್ನದ ಮಾತಾ ದೇವೇರ್ನಲ್ಲ ಒಂಜಿ ಕ್ಷೇತ್ರದ ಮಹಿಮೆಯನ್ನು ಸಾರ್ ನಂಚಿನ ಪದನ ನಿಖಲ ದುಂಬುದಿ ಸಮಾಜಕ್ಕೆ ಸಮರ್ಪಣೆ ಮಲ್ತ ನಂಚಿನ ಪೆರ್ಮೆದ ಕಲಾವಿದೆ ಶ್ರೀ ಜಗದೀಶ್ ಆಚಾರ್ ನಿಖಲ ದುಂಬು. ಬಾಲ ಮಣ್ಣಡು ನೆಲೆತಿ ದುರ್ಗಾ ಪರಮೇಶ್ವರ ದುರ್ಗೇನ ಜೊತೆಗೆ ಬೆರೆತಿ ಶಂಭೋ ಶಂಕರ ಕುಂಬಾಲ ಮಣ್ಣಡು ನೆಲೆತಿ ದುರ್ಗಾ ಪರಮೇಶ್ವರ ದುರ್ಗೇನ ಜೊತೆಗೆ ಬೆರೆತಿ ಶಂಭೋ ಶಂಕರ ಅಪ್ಪೆ ಪಾರ್ವತಿ ಜೊತೆಗೆ ಉಪ್ಪುನ ಗೌರಿ ತನಯನೇ ಸರ್ವೇಶ್ವರನೊಟ್ಟುದು ಕುಂದಿನ ದೇವಿ ಮಹಾಮಾಯಿ ಅಪ್ಪೆ ಪಾರ್ವತಿ ಜೊತೆಗೆ ಉಪ್ಪುನ ಗೌರಿ ತನಯನೇ ಸರ್ವೇಶ್ವರನೊಟ್ಟುದು ಕುಂದಿನ ದೇವಿ ಮಹಾಮಾಯಿ ಪಚ್ಚೆ ಪಚ್ಚೆ ಪಾಡೊಂದು ಬತ್ತೇರೆ ನಡೆ ದುರ್ಗಾ ಪರಮೇಶ್ವರ ಬಿಲ್ವ ಪತ್ರೆನ ಕಾಣಿಕೆ ಕನಪ ಶಂಭೋ ಶಂಕರ ರಕ್ತೇಶ್ವರಿ ಅಪ್ಪೆ ಉಳ್ಳಿರು ಭಕ್ತರೆ ರಕ್ಷಣೆಗೆ ಜತೆ ಸೇರ್ದು ಕಾಪೆರ ನಮನ ನಾಗ ಬ್ರಹ್ಮರು ರಕ್ತೇಶ್ವರಿ ಅಪ್ಪೆ ಉಳ್ಳಿರು ಭಕ್ತರೆ ರಕ್ಷಣೆಗೆ ಜತೆ ಸೇರ್ದು ಕಾಪೆರ ನಮನ ನಾಗ ಬ್ರಹ್ಮರು ಕಾಪುವೆರಪ್ಪ ಗುಂಡಡೆ ಕುಲುದು ನಂಬಿನ ಭಕ್ತರೇನೇ ಮಾಜಾಲೆ ಬರ್ಪಿನ ಕಷ್ಟನು ತೊರುನು ಎಂಬುನೇ ಮಣ್ಣದ ಮಹಿಮೆನು ತೆರಿಪಾದು ಅಭಯ ಕೊರುದು ಭಕ್ತರಿಗೆ ಪರಶುರಾಮ ಸೃಷ್ಟಿ ಮಂದಿ ನೆಲಡು ಮೈಸೂರೋದ ನಡುಟು ಧರ್ಮ ಸಾಧಿತೋ ಜಾಯ್ ಸನಜಲ ಸನಜಲ ಹೀರೇ ಕುಂಬಾಲ ಮಣ್ಣಡು ನೆಲೆತಿ ದುರ್ಗಾ ಪರಮೇಶ್ವರ ದುರ್ಗೇನ ಜೊತೆಟು ಮೆರೆಪಿ ಶಂಭೋ ಶಂಕರ ಅಯ್ಯಾಯಿರೆ ಪೊಲ್ಲು ದಿಂಚಿನ ಬಲಸರಿ ಉತ್ಸವ ತೂಯೇ ಇರೆ ಸಡಗರ ದಿಂಚಿನ ಲಕ್ಷ ದೀಪೋತ್ಸವ ಅಯ್ಯಾಯಿರೆ ಪೊಲ್ಲು ದಿಂಚಿನ ಬಲಸರಿ ಉತ್ಸವ ತೂಯೇ ಇರೆ ಸಡಗರ ದಿಂಚಿನ ಲಕ್ಷ ದೀಪೋತ್ಸವ ಕಣ್ಣದ ಪಾಪ ಕರಿತಿಯನ್ನ ಶಿವನ ಪೂಜೆರೇ ಭಕ್ತಿಡು ಭಜನೆ ಮಲ್ಪುವೆ ಇಲ್ಲೇ ಅಭಯನೇ ಹುರಿಯರು ದಿನನಿತ್ಯ ಕರುಣೇನೇ ತೋಜಾಲೆ ಸತ್ಯದ ಸಾಧಿನೇ ಲಕ್ಷ ದೀಪ ಉತ್ಸವಾದ ಒಡೆಯ ಶಿವಪುರತ ಮಣ್ಣ ಮಾಯೈರೆ ತೆಲಿಕೆ ನಲ್ಕೆ ಮೂಕೆ ಕೊರ್ಕ ಶಿವನೇ ಬದುಕಿಗೂ ತುಡರು ಈರೇ ಕುಂಪಾಲ ಮಣ್ಣಡು ನೆಲೆತಿ ದುರ್ಗಾ ಪರಮೇಶ್ವರ ದುರ್ಗೇನ ಜೊತೆಟು ಮೆರೆಪಿ ಶಂಭೋ ಶಂಕರ ಕುಂಪಾಲ ಮಣ್ಣಡು ನೆಲೆತಿ ದುರ್ಗಾ ಪರಮೇಶ್ವರ ದುರ್ಗೇನ ಜೊತೆಟು ಮೆರೆಪಿ ಶಂಭೋ ಶಂಕರ ಪಜ್ಜೆ ಪಜ್ಜೆ ಪಾಡೊಂದು ಬತ್ತೇರೆ ನಡೆ ದುರ್ಗಾ ಪರಮೇಶ್ವರ ಬಿಲ್ವ ಪತ್ರೆನ ಕಾಣಿಕೆ ಕನಪೆ ಶಂಭೋ ಶಂಕರ.
ಈ ದೇವಸ್ಥಾನದ ಕುರಿತಾಯಿನ ಪದನು ಐಕೊಂಜಿ ಸಾಹಿತ್ಯ ಕೊರ್ನಾರ್ ಭಾಗೀರಥಿ ಕುತ್ತಾರ್ ಮೇರ್ನ ಸಾಹಿತ್ಯಡ್ ಐನ ಪದನು ಸೋಕುಡೆ ಜಗದೀಶ್ ಆಚಾರ್ಯ ಪನ್ಪುನ ಮೂಲಕ ಯೂಟ್ಯೂಬ್ ಚಾನಲ್ ಅವು ಏತೋ 1 ಲಕ್ಷದ ಜಾಸ್ತಿ ಸಬ್ಸ್ಕ್ರೈಬರ್ ಆತನ ಚನ ವ್ಯೂವರ್ಸ್ ಆತನ ಚನ ಒಂಜಿ ಪದ ಎತ್ತನ ಈ ದೇವಸ್ಥಾನದ ಒಂಜಿ ದುರ್ಗಾ ಪರಮೇಶ್ವರ ದೇವರನ್ನ ಪನ್ಪುನ ಚನ ಪನಿಯರೆ ಬಾರಿ ಪೆರ್ಮಾಪುಂಡು ಈ ನೆಲೆಟ್ ಜಗದೀಶ್ ಎಂಕಲ ನೀರು ಮಾರ್ಗನ ಒಂಚೂರು 5 ನಿಮಿಷ ಕುಲ್ಲವನಿ ಬಕ್ಕ ಅರೆನ ಬೆತ್ತೆ ಮಿತ್ತ ಚವಡಿಗೆ ಲೆಪ್ಪೆರಲ್ಲ ಅಚ್ಚನ ಹತ್ರ ಮಾತೆಲ್ಲ ನಿರೀಕ್ಷೆ ಡುಪ್ಲೆ ಅರೆನ ಬೇಗ ಕಡ ಪುಂಡ ನಿಕುಲ್ಲ ಒಂಜಿ ಕುತೂಹಲ ಬೋಪುಂಡು ಏಪಲ ಒಂಜಿ ಕುತೂಹಲ ಪನ್ಪುನ ಜನ ಮನುಷ್ಯಗ ಬೋಡ್ಗೆ ಅಚ್ಚನ ಹತ್ರ ಕುತೂಹಲ ಪನ್ಪುನ ಜನ ಏಪಲ ಉಪ್ಪಾಡು ನಮಕ್ಕೆ ಪಿಕ್ಚರ್ಗೆ ನಮ್ಮ ಪೋನ್ಲ ಅವಳು 10 ನಿಮಿಷ 2 ಡೇಸ್ ಅಲ್ಲ ನಮ್ಮ ಕುಲೋಂದು ಇಪ್ಪದೆ ಪಂಡ ಕುತೂಹಲ ಪಿಕ್ಚರ್ ಯಾಪ ಸ್ಟಾರ್ಟ್ ಆಪುಂಡು ನಂಚನೆ ಸಂದೇಶ್ ನಿರ್ಮಾಗ ಎದುರು ಕುಲ್ದೇರು ಪಿಕ್ಚರ್ ಯಾಪ ಸ್ಟಾರ್ಟ್ ಆಪುಂಡು ಅನ್ಪುನಂಚನ ಕುತೂಹಲ ನಿಕ್ಲ ಮಾತೇರಲ್ಲ ಎದುರು ಉಪ್ಪಾಡು ಪನ್ಪುನ ಆಶಯದ ಹೊರಟು ಪರಶುರಾಮ ಶೆಟ್ಟಿದ ನಮ್ಮ ತುಳುನಾಡು ಅಚ್ಚನ ಹತ್ರ ತುಳುನಾಡದ ಮಣ್ಣುಡು ಸತ್ಯುಡು ಬತ್ತಂಡ ತಿಗಲಡು ಸಾದಿ ಕೊರ್ಪೆ ಅನ್ಯಾಡು ಬತ್ತಂಡ ಸುರಿಯಡು ಸಾದಿ ಕೊರ್ಪೆ ಅಂತನಂಚನ ಪೆರ್ಮೆದ ಅವಳಿ ವೀರರಿತ್ತನ ಅವು ಕೋಟಿ ಚೆನ್ನೈರ್ನ ಒಂಜಿ ಬಾರಿ ಪಿರಾಕದ ಒಂಜಿ ಪದ ಕೆಮ್ಮೆಲತ ಬ್ರಹ್ಮ ಎಂಕಲ ಕುಲದೈವ ಓ ಬ್ರಹ್ಮ ಪನ್ಪುನಂಚನ ಪದ ನಿಖಲ ದುಮ್ಮುದೀಪರೆ ಬರ್ಪುನಂಚನ ಪೆರ್ಮೆದ ಕಲಾವಿದೆ ಅಶ್ವಥ್ ಆಚಾರ್ ವೃತ್ತಿಡ್ ಇಂಜಿನಿಯರ್ ಆದ್ ಪ್ರವೃತ್ತಿಡ್ ಅವೊಂಜಿ ಹವ್ಯಾಸಿ ಒಂಜಿ ಸಂಗೀತಗಾರ ಅದು ಅವೇತೋ ಕಾರ್ಯಕ್ರಮ ದಕ್ಷಿಣ ಕನ್ನಡ ಜಿಲ್ಲೆ ನಡಪುನ ಅವೇತೋ ಕಾರ್ಯಕ್ರಮ ತನ್ನ ಸಂಗೀತನ ಕೊರೊಂದುಪ್ಪುನ ಏಪಲ ಸಂಗೀತನ ಕಲೆಯನ್ನು ಏಪಲ ಕಾಸುಗೆ ಮಾರಿನ ವ್ಯಕ್ತಿ ಅತ್ತು ಆರ್ ಸಂಗೀತನ ಹವ್ಯಾಸವಾದ ಸ್ವೀಕಾರ ಬಂದು ವೃತ್ತಿಡ್ ಅರೆಗೆ ಬಂಜಿದ ಪಡ ಇಂಜಿನಿಯರಿಂಗ್ ಪದವಿ ಉಂಡು ಅನೇತ ಸಂಗೀತನ ಒಂಜಿ ಹವ್ಯಾಸವಾದ್ಯತೊಂದು ಐನು ಜಿಲ್ಲೆಯಾದಂಥ ಪಸರಿಸೊನಂಚಿನ ಕೆಲಸನ ಸಮಾಜಕ್ಕೆ ಪಟ್ಟುನಂಚಿನ ಸಮಾಜಕ್ಕೆ ಬಿರ್ಕುನಂಚಿನ ಕೆಲಸನ ಮಲ್ತೊಂದು ಬತ್ತನಂಚಿನ ಅಶ್ವಥ್ ಆಚಾರ್ ಇನ್ ಮೇರ್ನ ಸ್ವರ ಕಂಟಡ್ ಕೆಮ್ಮೆಲತ ಓ ಬ್ರಹ್ಮ ಎಂಗ್ಲ ಕುಲದೈವ ಓ ಬ್ರಹ್ಮ ಪನ್ಮಂಚಿನ ಪದನ ನಿಕ್ಲ ಮಾತಿನ ದುಮ್ಮದಿಯವರು ದಾಟಿದ ಹೊರಟು ಈ ಒಂದು ಪೆರ್ಮೆದ ಕಲೆ ಮೋಕೆಡಿ ಎದ್ಕೊನಗ
ದಪ್ಪೆನ ಒಂಜಿ ಸುಗಿಪುನು ಮಲ್ಪುನಂಚನ ಈ ನೆಲಟ್ ಕಾರ್ಣಿಕ ದಿಂಜಿನಂಚನ ಕಟ್ಲಿಲ್ ದಪ್ಪೆ ಉಲ್ಲಾಲ್ದಿನ ಸುಗಿಪುನು ಮಲ್ಪುನಂಚನ ಒಂಜಿ ಪದತ ಹೊರಟು ನಿಕ್ಲದುಂಬು ಬರೊಂದಪ್ಪುನಂಚನ ಪೆರ್ಮೆದ ಕಲಾವಿದೆ ಮನೀಶ್ ಕುತ್ತಾರ್ ನ ಮಾತೆರ್ಲ ಫೇಸ್ಬುಕ್ ಯೂಟ್ಯೂಬ್ ಮಾತು ತೂದುಪ್ಪ ಮಸ್ತ್ ಒಂಜಿ ಆಲ್ಬಮ್ ಸಾಂಗ್ ಅನ್ನು ನಿರ್ಮಾಣ ಮಲ್ಪನಂಚಿನ ಸಾಹಿತ್ಯ ರಚನೆ ಮಲ್ಪನಂಚಿನ ಒಂಜಿ ಪೆರ್ಮೆದ ಕಲಾವಿದೆ ಮನೀಶ್ ಕುತ್ತಾರ್ ಮುರಣಿ ಕರಿನ ಒಂಜಿ ತಿಂಗಳು ದುಂಬು ಪಟ್ಲ ಸತೀಶ್ ಶೆಟ್ಟಿ ಪಂತನಂಚಿನ ಪದಕ್ ಮಂತ್ರದೇವತನ ಕುರಿತಾಯನಂಚಿನ ಪದಕ್ ಸಾಹಿತ್ಯ ಬರೆಯಿನಂಚಿನ ಒಂಜಿ ಕಲಾವಿದೆ ಎತ್ತಿನ ಒಂಜಿ ಸಾಹಿತ್ಯ ರಚನಾಕಾರ ಎತ್ತಿನ ಮನೀಶ್ ಕುತ್ತಾರ್ ಪ್ರಸ್ತುತ ಗಾಯಕಲ ಆದುಂಡು ಒಂಜಿ ಭಕ್ತಿಗೀತೆ ಗಾಯಕಲ ಆದುಲ್ಲೆ ಹತ್ರ ಎಂಕಲ ಆತ್ಮೀಯ ಕಲಾವಿದ ಏನಂಚಿನ ಮನೀಶ್ ಕುತ್ತಾರ್ ಕಟೀಲ್ ದಪ್ಪೆನ ಪದತ ಹೊರಟು ಐ ತೊಟ್ಟುಗು ಅಶ್ವತ್ ಬೊಕ್ಕ ನಾಗರಾಜ್ ಮುಗಲು ಸ್ವರದಿಂಜಾರಲ್ಲೇ ಇದ್ದ ನಮನ ಮಾತಾ ಉಂಡು ಮಲ್ದಿ ಜಗದೀಶ್ವರಿ ನಮನ ಮಾತ ಉಂಡು ಮಲ್ದಿ ಜಗದೀಶ್ವರಿ ನಮನ ಮಾತ ಉಂಡು ಮಲ್ದಿ ಜಗದೀಶ್ವರಿ ಕಟಿಲ ತಲೊತ ಗದ್ದಿಗೆದ ಕಟಿಲೇಶ್ವರಿ ಕಟಿಲ ತಲೊತ ಗದ್ದಿಗೆದ ಕಟಿಲೇಶ್ವರಿ ಸಕಲ ಭಾಗ್ಯ ನಿತ್ಯ ಕೊಡ್ತು ಸರ್ವೇಶ್ವರಿ ಸಕಲ ಭಾಗ್ಯ ನಿತ್ಯ ಕೊಡ್ತು ಸರ್ವೇಶ್ವರಿ ಅಭಯ ಕೊಡ್ತು ಕಾಪುವೆರು ಅಭಯ ಕೊಡ್ತು ಕಾಪುವೆರು ಪರಮೇಶ್ವರಿ ಪರಮೇಶ್ವರಿ ದೇವಿ ಕಟಿಲೇಶ್ವರಿ ಪರಮೇಶ್ವರಿ ದೇವಿ ಕಟಿಲೇಶ್ವರಿ ಶ್ರೀ ಬ್ರಾಹ್ಮಣಿ ದುರ್ಗಾ ಪರಮೇಶ್ವರಿ ನಮನ ಮಾತ ಉಂಡು ಮಲ್ತಿ ಜಗದೀಶ್ವರಿ ನಮನ ಮಾತ ಉಂಡು ಮಲ್ತಿ ಜಗದೀಶ್ವರಿ ನಮನ ಮಾತ ಉಂಡು ಮಲ್ತಿ ಜಗದೀಶ್ವರಿ ಕಟಿಲೇಶ್ವರಿ ಸೌಭಾಗ್ಯ ನಿಧಿ ಕೊರ್ಪಿ ಶ್ರೀ ಲಕ್ಷ್ಮೀ ತಾನೇ ಯಾದು ಒಲಿದೆ ರತ್ತ ಶ್ರೀದೇವಿಯೇ ಸೌಭಾಗ್ಯ ನಿಧಿ ಕೊರ್ಪಿ ಶ್ರೀ ಲಕ್ಷ್ಮೀ ತಾನೇ ಯಾದು ಒಲಿದೆ ರತ್ತ ಶ್ರೀದೇವಿಯೇ ವಿದ್ಯೆ ಬುದ್ಧಿ ಜ್ಞಾನ ಕೊರ್ಪಿ ವಾಗ್ದೇವಿಯೇ ವಿದ್ಯೆ ಬುದ್ಧಿ ಜ್ಞಾನ ಕೊರ್ಪಿ ವಾಗ್ದೇವಿಯೇ ತಾನೇ ಯಾದು मेरे पे रत्ता ताने याद मेरे पे रत्ता कटिलेश्वरी परमेश्वरी देवी कटिलेश्वरी परमेश्वरी देवी कटिलेश्वरी श्री ब्राह्मणी दुर्गा परमेश्वरी नमन माता उंडु मल्ती नमन मात उंडु मल्ति जगदीश्वरी नमन मात उंडु मल्ति जगदीश्वरी कटिलेश्वरी ದೇವಿ ಭಕ್ತಿ ವೇದ ಮೂರ್ತಿ ಅಸ್ರಣ್ಯರೇ ನಿತ್ಯ ಪೂಜೆ ಕರಿತನು ನಾ ಭಾಗ್ಯದಾಯಿನಿ ದೇವಿ ಭಕ್ತಿ ವೇದ ಮೂರ್ತಿ ಅಸ್ರಣ್ಯರೇ ನಿತ್ಯ ಪೂಜೆ ಕರಿತನು ನಾ ಭಾಗ್ಯದಾಯಿನಿ ರಂಗ ಪೂಜೆ ಭೂತ
ಪೂಜೆ ಸೇವೆ ಪಡೆಪಿನ ರಂಗ ಪೂಜೆ ಭೂತ ಪೂಜೆ ಸೇವೆ ಪಡೆಪಿನ ವಿಶ್ವಮೂರ್ತಿ ಭೂಮಿ ದೇವಿ ವಿಶ್ವಮೂರ್ತಿ ಭೂಮಿ ದೇವಿ ಭ್ರಮರಾಂಬಿಕೆನೇ ಪರಮೇಶ್ವರಿ ದೇವಿ ಕಟಿಲೇಶ್ವರಿ ಪರಮೇಶ್ವರಿ ದೇವಿ ಕಟಿಲೇಶ್ವರಿ ಶ್ರೀ ಭ್ರಾಮರಿ ದುರ್ಗಾ ಪರಮೇಶ್ವರಿ ನಮನ ಮಾತ ಉಂಡು ಮಲ್ತಿ ಜಗದೀಶ್ವರಿ ನಮನ ಮಾತ ಉಂಡು ಮಲ್ತಿ ಜಗದೀಶ್ವರಿ ಕಟಿಲ ತಲೊತ ಗದ್ದಿಗೆ ದಾ ಕಟಿಲೇಶ್ವರಿ ಕಟಿಲ ತಲೊತ ಗದ್ದಿಗೆ ದಾ ಕಟಿಲೇಶ್ವರಿ ಸಕಲ ಭಾಗ್ಯ ನಿತ್ಯ ಕೊಡ್ತು ಸರ್ವೇಶ್ವರಿ ಸಕಲ ಭಾಗ್ಯ ನಿತ್ಯ ಕೊಡ್ತು ಸರ್ವೇಶ್ವರಿ ಅಭಯ ಕೊಡ್ತು ಕಾಪುವಿರು ಅಭಯ ಕೊಡ್ತು ಕಾಪುವಿರು ಪರಮೇಶ್ವರಿ ಪರಮೇಶ್ವರಿ ದೇವಿ ಕಟಿಲೇಶ್ವರಿ ಪರಮೇಶ್ವರಿ ದೇವಿ ಕಟಿಲೇಶ್ವರಿ ಶ್ರೀ ಭ್ರಾಮರಿ ದುರ್ಗಾ ಪರಮೇಶ್ವರಿ ಗಿರಿಮೆಲೆ ಮುರುಕರಿ ಕೂರಿ ಮರಿ ತರಿಕೆರೆ ಎರಿಮೆಲೆ ಮುರುಕರಿ ಕುರಿ ಮರಿ ಮೇಯಿಸಿತು ತರಿಕೆರೆ ಎರಿ ಮೇಲೆ ಮುರುಕರಿ ಕುರಿ ಮರಿ ಮೇಯಿಸಿತು ಮೇಯಿಸಿತು ತರಿಕೆರೆ ಎರಿ ಮೇಲೆ ಮುರುಕರಿ ಕುರಿ ಮರಿ ತರಿಕೆರೆ ಎರಿ ಮೇಲೆ ಮುರುಕರಿ ಕುರಿ ಮರಿ ತರಿಕೆರೆ ಎರಿ ಮೇಲೆ ಮುರುಕರಿ ಕುರಿ ಮೇಯಿಸಿತು ಹಾಯಾಗಿ ಮೇರಿ ತುಮ್ಮೈದೆ ತೂತು ಕಪ್ಪೆಗಚ್ಚಿ ಮಧ್ಯದಲ್ಲಿ ಒಬ್ಬಿಕೊಂಡೆ ಗಮ್ಮತ್ತೋಳ ಕಪ್ಪೆಗಚ್ಚಿ ಮಧ್ಯದಲ್ಲಿ ಒಬ್ಬಿಕೊಂಡೆ ಗಮ್ಮತ್ತೋಳ ಊರಿ ನೋಡಿ ಹಬ್ಬ ಎಂದು ಕಾಯ್ತು ಇನ್ನು ಕಾಯ್ತು ಬಾಯಿ ನೀರು ಚಪ್ಪತ್ತೊಂದು ಕಣ್ಣು ಕಣ್ಣು ಕೆಕ್ಕಕೊಂಡು ಕೆಕ್ಕಕೊಂಡು ಬಾಯಿ ನೀರು ತಪ್ಪಕೊಂಡು ಕಣ್ಣು ಕೆಕ್ಕಕೊಂಡು ಊರಿ ಕಡೆ ನೋಡಿಕೊಂಡು ಬರ್ತಿತ್ತು ತೋಳ ಬರ್ತಿತ್ತು ಬಾಲಗೀನ ಸೇಡಿಕೊಂಡು ಹಾರೋ ಹಕ್ಕೆ ಹಾಳಸಿನು ಬಂದೋಯ್ತು ಕಾಲು ಜಾರಿ ತೋಳ ಕೆಳಬಿದ್ದೋಯ್ತು ಮರಿ ಕೂರಿ ಮರಿ ಕರಿ ಕೂರಿ ಮರಿ ಮೂರು ಕರಿ ಕೂರಿ ಮರಿ ಮೇಲೆ ಮೂರು ಕರಿ ಕೂರಿ ಮರಿ ಎರಿ ಮೇಲೆ ಮೂರು ಕರಿ ಕೂರಿ ಮರಿ ತರಿಕೆರೆ ಎರಿ ಮೇಲೆ ಮೂರು ಕರಿ ಕೂರಿ ಮರಿ ತರಿಕೆರೆ ಎರಿ ಮೇಲೆ ಮೂರು ಕರಿ ಕೂರಿ ಮರಿ ತರಿಕೆರೆ ಎರಿ ಮೇಲೆ ಮೂರು ಕರಿ ಕೂರಿ ಮರಿ ಹಾಯಾಗಿ ಮೇದಿತು
ಮೋಡ ಹೆಜ್ಜೆ ಗುಡ್ಗೋ ಹಾಗೆ ಭೂಮಿ ಎಲ್ಲ ನಡ್ಗೋ ಹಾಗೆ ಮೋಡ ಹೆಜ್ಜೆ ಗುಡ್ಗೋ ಹಾಗೆ ಭೂಮಿ ಎಲ್ಲ ನಡ್ಗೋ ಹಾಗೆ ಜೋರ ಗರ್ಜನ್ ಮಾತಾ ಸಿಂಹ ಬರ್ತಿತ್ತು ಬರ್ತಿತ್ತು ನೀರಿಲ್ಲಿ ಕೊಂಬರು ತೋಳ ತಿನ್ನು ಕಂದ ಬಿಟ್ಕೊಂಡ್ ಬಾಯಿ ನುಗ್ಗಿತ್ತು ಸಿಂಹ ತೋಳ ತೋಳ ಸಿಂಹ ಸಿಂಹ ತೋಳ ತೋಳ ಸಿಂಹ ಓ ಹೆದರ್ಕೊಂಡು ತೋಳ ಮುದಿಸ್ಕೊಂಡು ಬಾಲ ತಪ್ಪಿಸ್ಕೊಂಡು ಬೇಡ ಬಲೆ ಸಿಂಹ ಸಿಕ್ಬಿತ್ತು ತೋಳ ಓಡೋಯ್ತು ಸಿಂಹ ಸಿಕ್ಬಿತ್ತು ಇಷ್ಟೆಲ್ಲಾದು ತರೀಕೆರೆ ಹಿರಿ ಮೇಲೆ ಮೂರು ಕರಿ ಗುರಿ ಮರಿ ಮೇಯಿತು ಹಂಗಿಳಿತು ನೀರಿ ಬನಿ ಮಗ ಮಗ ಮೇಲೆ ಮೂರು ಕರಿ ಕುರಿ ಮರಿ ಮೇಯಿತು ಕರಿಕೆರೆಯರಿ ಮೇಲೆ ಮೂರು ಕರಿ ಕುರಿ ಮರಿ ಮೇಯ್ದಿತು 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 ತರೀಕೆರೆಯರಿ ಮೇಲೆ ಮೂರು ಕರಿ ಕುರಿ ಮರಿ ಮೂರು ತರೀಕೆರೆಯರಿ ಮೇಲೆ ಮೂರು ಕರಿ ಕುರಿ ಮರಿ ತರೀಕೆರೆಯರಿ ಮೇಲೆ ಮೂರು ಕರಿ ಕುರಿ ಮರಿ ತರೀಕೆರೆಯರಿ ಮೇಲೆ ಮೂರು ಕರಿ ಕುರಿ ಮರಿ ತರೀಕೆರೆಯರಿ ಮೇಲೆ ಮೂರು ಕರಿ ಕುರಿ ಮೇಯ್ದಿತು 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 ಮೇಯ್ದಿತು. ಥ್ಯಾಂಕ್ ಯು. ಐಟ್ ಬೈದಿನದ ರಡ್ಡೆ ವಾಕ್ಯವು ಪಲ್ಲೆಗೆ ತರೀಕೆರೆ ಏರಿ ಮೇಲೆ ಐಟೆ ಏತು ವಿಭಿನ್ನವಾದ ಕೊನವಲಿ ಪನ್ಪನೊಂಜಿ ರಚನೆಕಾರರಿಗೆ ಅತನ ಸಂಗೀತ ನಿರ್ದೇಶಕಗೆ ಆಯ್ನ ಹ್ಯಾಟ್ಸಪ್ ಮಾಡ್ದೆ ಬಡ ಐನು ಸುರುಕು ಏರ್ ಪಂತೆರ ಅವೇ ರೂಪಡು ಕುಡರ ಈ ವೇದಿಕೆ ಪನ್ಪುನ ಜನ ಕೆಲಸನ ಇಂಕಲ ಅಶೋಕ್ ಪುತ್ತೂರು ಗಾಯಕರ ಜನ ಅಶೋಕ್ ಪುತ್ತೂರು ಬಂದೇರು ಅರುವಿನು ದಯಪಂಡ ಏಪರೆಗೆ ಮಾತೆರೆಗಳ ನರ್ವಸ್ ಆಪುಂಡಿಗೆ ಪದಯಂಡ ಅವೇ ಪದನು ಎದೆ ತುಂಬಿ ಹಾಡುವಂಡು ಪಂತನಕ್ಲುಲ್ಲೇರು ಐತ ಒಂಜಿ ಐಟ್ ಉಪಸ್ಥಿತಿ ರಿತ್ತನಾಲ ಸಂದೇಶ ನಿರ್ಮಾಗಲುಲ್ಲೇರು ಅಂಚಿತ್ತಿ ಗಾಯಕನೆದುರು ಇಂಜಿ ಆ ಬಾದಿ ಪಾರಿ ಪರ್ಲದ ಪದನು ನಮ್ಮ ಅಶೋಕಣ್ಣೆ ಪಂಡೇರು ಅಂಚಿತ್ತಿ ನಲಲ ಕಲಾವಿದರ್ನಕಲ ಅವು ಮಸ್ತ್ ಪದಕಲು ಈ ಒಂಜಿ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವದ ಸೃಷ್ಟಿ ಮೆಲೋಡಿಸ್ ಕುಡ್ಲ ಕೂಟದಕ್ಲೇರ್ದು ನಡಪೆರಡು सत्य है
शरणं सत्यं शिवं सुन्दरं सत्यं शिवं सुन्दरम् ಸತ್ಯಂ ಶಿವಂ ಸುಂದರಂ ಪನ್ಪುನಚನ ವಾರ ಶೋಗದ ಪದನ ನಿಖಿಲ ಆರ್ನ ಕಂಠ ಶಿರಡಿ ಪಂತನಚನ ಶ್ರೀಮತಿ ಅನಿತಾ ಮೇರೆಗೆ ಸೊಲ್ಬೆಲ್ಲ ಸೊಂದವದ ಅವ್ಯತ್ವ ಪ್ರಶಸ್ತಿ ಗಿಂದನಚನ ಪುಗರ್ದದ ಪೆರಂಬದ ಕಲಾವಿದೆ ನಮ್ಮೂರಿಗೆ ಬತ್ತದೊಂಜಿ ಪದನ ಪನ್ಪನಚನ ಒಂಜಿ ಭಾಗ್ಯ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಒಂಜಿ ಶಿವಪ್ರೌಢ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಜಾತ್ರಾ ಮಹೋತ್ಸವದ ಸಂದರ್ಭ ನಡಪನಚನ ಸೃಷ್ಟಿ ಮೆಲೋಡಿಸ್ ತಂಡದ ಸಂಗೀತ ಸುದ್ದ ಕಾರ್ಯಕ್ರಮದ ದುಮ್ಮದ ಪದ ಜಗದೀಶ್ ಆಚಾರ್ಯ ಹರೇಕಲ ದಯಮಂದದ ಮಾತ ಕಲಾಭಿಮಾನಿ ಬಂಧುಲು ಊರ್ದಕ್ಲು ಮಾತೆರ್ಲ ವಂಚ ಹೊರತು ಕುಲ್ಲುಲೆ ಶಿವರಾತ್ರಿ ನಮ್ಮ ಮಾತೆರ್ಲ ಶಿವನ ಆರಾಧನೆ ಮಲ್ಪನಚನೆ ಇನಿ ಎಡ್ಡೆ ದಿನ ಐತೊಟ್ಟುಗು ಶಿಕ್ಷಣದ ಒಂಜಿ ಕ್ಷೇತ್ರಡ್ ಶೈಕ್ಷಣಿಕವಾದ ಒಂಜಿ ಹಳ್ಳಿಡ್ ಶಿಕ್ಷಣ ಸಂಸ್ಥೆನ ಸ್ಥಾಪನೆ ಮಲ್ಪನ ಮೂಲಕ ಪದ್ಮಶ್ರೀ ಪ್ರಶಸ್ತಿ ಪುರಸ್ಕೃತ ನಂಚನ ನಮ್ಮ ಘನವೆತ್ತ ದೇಶದ ಪ್ರಧಾನಿನ ಕೈಟ್ ಮೋದಿನ ಕೈಟ್ ಪದ್ಮಶ್ರೀ ಪ್ರಶಸ್ತಿನ ಪುರಸ್ಕೃತರಾಯನ ಹರೇಕಲ ಹಾಜಬ್ಯರ್ ನಮ್ಮ ಎದುರು ಕುಲ್ದೇರ್ ಅರ್ನ ಗೌರವ ಉಪಸ್ಥಿತಿ ನಮ್ಮ ಗೌರವ ಮನ್ಪುಲ ಅರೆಗಳೈತೆ ಈ ಪದ ಏನಿದಾಗ ಅರೆಗಳ ಸನ್ಮಾನ ಕಾರ್ಯಕ್ರಮ ನಮ್ಮ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಬತ್ತಿ ಇದನ್ನ ಮಲ್ಪಿರಲ್ಲ ಈ ಸಂದರ್ಭ ಎದೆ ಚಿಮ್ಮಿತು ಜಲ್ಲನೆ ನನ್ನ ಮನದಾಗೆ ಆಸೆ ಕಾರಂಜಿಯಾಗಿ ಒಮ್ಮೆ ಬಂದಿತು ಈ ನನ್ನ ಜೀವ
ನಿನ್ನ ಸೇರಿತು ತಾನೋ ತನ್ನ ತನ್ನ ಹೊಯ್ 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 ಬಳೆ ಗಲ್ಗಲ್ ಅಂತ ನನ್ನ ಕರೆದಾಗ ಮುಗುತಿ ಬಿಚ್ಚು ಗಡಗಡ ಸಂಚು ಸಂಭ್ರಮ ತಂದಾಗ ಎದೆಯ ಬಡಿತಕ್ಕೆ ತಾಳ ತಪ್ಪೋಯ್ತು ಕೈಯ ಹಿಡಿದು ನನ್ನ ಸೆಳೆದು ಅಪ್ಪಿಕೊಂಡಾಗ ಒಂದು ಕ್ಷಣ ಎದೆಗೊಂಡು ಹಂಗೆ ನಿಂತಾಗ ನಾನು ಯಾರಂತ ನಂಗೆ ಮರ್ತೋಯ್ತು ನಾನು ನೀನೆಂಬ ಭೇದ ಹೊಟ್ಟೋಯ್ತು ಹೊಯ್ ಹೊಯ್ ಈ ನೋಟದ ಮಾತಿಗೆ ನೀ ತೋರಿದ ಪ್ರೀತಿಗೆ ನನ್ನ ಮನದಾಗೆ ಆಸೆ ಕಾರಂಜಿಯಾಗಿ ಒಮ್ಮೆ ಬಂದಿತು ಈ ನನ್ನ ಜೀವ ನಿನ್ನ ಸೇರಿತು ಗಾಳಿಯಲ್ಲಿ ಸೀರೆ ಸೆರೆದು ಜಾರಿ ಹೋದಾಗ ಕಟ್ಟು ಮುಚ್ಚಿ ನನಗೆ ನಿಂತಾಗ ನಿನ್ನ ಮನಸ್ಸೆಲ್ಲ ನನಗೆ ಗೊತ್ತಾಯ್ತು ಸಣ್ಣ ಸೊಟ್ಟ ಕೈಯೋ ಮೈಯೋ ತುಡಿ ನಿಂತಾಗ ತಾಂಬೂಲ ಮೆತ್ತ ಚಂದುಟಿ ರಂಗು ಬಾಬಾ ಎಂದಾಗ ಬೆವತ್ತು ಹಣೆಯೆಲ್ಲ ಮುತ್ತು ಮುತ್ತಾಯ್ತು ನನ್ನ ಒಡಲೆಲ್ಲ ನೀರು ನೀರಾಯ್ತು ಹೊಯ್ ಹೊಯ್ ನಿನ್ನ ನಡೆಯ ತಾಳಕ್ಕೆ ನಿನ್ನ ಜೊತೆಯ ಮ್ಯಾಳಕ್ಕೆ ನನ್ನ ಮನದಾಗೆ ಆಸೆ ಮೇಳೈಸಿ ಬಂತು ನಿನ್ನ ನೋಡಲು ಮೈ ಮರೆತು ಹೋಯ್ತು ನಿನ್ನ ಸೇರಲು ಹಯ್ಯ ನೀ ಬಂದರೆ ಮೆಲ್ಲನೆ ಇದು ಚಿಮ್ಮಿತು ಚಲ್ಲನೆ ನನ್ನ ಮನದಾಗೆ ಆಸೆ ಕಾರಂಜಿಯಾಗಿ ಒಮ್ಮೆ ಬಂದಿತು ಈ ನನ್ನ ಜೀವ ನಿನ್ನ ಸೇರಿತು ನಾನಾನೆ ತಾನೋ ತಾನೆ ತಂದಾನೋ ನಾನಾನೆ ತಾನೋ ತಾನೆ ತಂದಾನೋ ನಾನಾನೆ ತಾನೋ ತಾನೆ ತಂದಾನೋ ತನ್ನ ತಾರ ತಾನೋ ಹೋ, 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 ಥ್ಯಾಂಕ್ ಯು ಸೊ ಮಚ್ बीकानेरी छोकरी संतरे की टोकरी घर तो छुड़वाया अब क्या छुड़ाएगी नौकरी रोमियो रोमियो कल के रोमियो भोली शक्ल वाले सारे के सारे परे पियो रोमियो रोमियो भाड़ के प्रेमियो काहे गले पड़े हो बिन बुलाए बारातियों ये तो गई कलेजा संग में हमर ले जा ये तो चोरी से है सीना चोरी कभी लगे मोनालिसा कभी कभी लगे नमिता और कभी जैसे कादम्बरी हाय मेरी परम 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 सुंदरी हाय मेरी परम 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 सुंदरी सर से पैर तलक बेतहाशा हुस्न से भरी हाय मेरी परम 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 सुंदरी
जो ट्विटर पे ट्रेंड हो गया। नासिक के ढोल पे धन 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 नाचा तो सबका दी एंड हो गया। दिखा दूं तुझे मेरा वाला डांस, यह मेरा वाला डांस तो नाचू। यह मेरा वाला डांस तो नाचू। मेरा वाला डांस। 3, 2, 1. ना पास तू तो आती ढंग से सांस नहीं, चिड़चिड़ा सा रहता हूँ मैं, लगता कुछ भी खास नहीं। जब से मरने लगे हैं तुझ पे बचने की कोई आस नहीं मेरी। जिंदगी में आई जब से वाइब ही बदल गई, घूमता था मैं आवारा लाइफ सी संभल गई। दुनिया मेरी डार्क सी में लाइट सी एक जल गई है। तेरी बातों में तो कोसा गया, मेरी रातों में दिन हो सा गया। प्यार कहते जिसको फाइनली वो हो सा गया। फाइनली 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 रहा ना पहले से शाय, समझ में कुछ न आए, बोलो ना क्या किया जाए। आंखों से नींदें हैं गायब, खुश हूँ मैं इतना क्यों, तुझको तो बच्चों में क्यों। जाने क्या हुआ मुझे तेरे प्यार में, चमकू जैसे जुगनू।
ಸಪ್ಪ ಬೀಟೆ ಕೊಲ್ತೆ